ಕೋಡೆ ಬಂದಾಯ ಬಂದಿಟ್ಲೆ ಕೋಡೆ ಬಂದಾಯ ಬಟ್ಟಿಲ್ಲ ಕೋಡೆ ಬಂದ ಊತ ಕೊಡು ಊತ ಕೊಡು ಊತ ಕೊಡು ಊತ ಕೊಡು. ಇದು ಗುರುಪಾನ್ ಗುರುವಪ್ಪ ಪಾಂಚಾಲಿ ಬರ್ತೀರ ಒಂದು ಕೇರಳದ ಬರ್ತೀರ ಕೇರಳದ ಕೇರಳದ ಅಕ್ಕೆಲ್ಲ ಉಂಟು. ತುಂಬದ ಮಧ್ಯೆ ಕಂಡನೊಟ್ಟಿಗೆ ಚೇಚು ನೆಂಚಾತಿ. ಭಾರಿ ಜಾಲಿ ಭಾರಿ ಜಾಲಿ ಭಾರಿ ಜಾಲಿ. ಇಟ್ಟದ ಮಧ್ಯೆ ಕಂಡನೊಟ್ಟಿಗೆ ಜಪ್ಪು ನೆಂಚಾತಿ. ಅದು ಇಸ್ತ್ರಿ ಬೇಡ ಇಸ್ತ್ರಿ ಬೇಡ ಯಾವ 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 ಪುಂಟು ಪುಂಟು. ಎಂಕ್ಲೆ ಪುಡ್ಸೇರೆ ಕಟ್ಟಿನ ಪಂಡ ಪೂರ ಏರಿಯಾಕ್ಲು ದುಂಬು ಪುಡ್ಸೇರೆ ಕಟ್ಟಿನ ಪಂಡ ಎಂಚಿನ ವಿಷಯ ಪಂಡ ಊರುಡು ಒಂಜಿ ಮಾರಿ ಬರ್ಪುಂಡು, ಆ ಮಾರಿನ ಗಿಡ ಪೋಡುಂಡು. ಅಂಚ ಐವೇರು ಪುಡ್ಸೇರು ಗಟ್ಟಾಡು ಬರ್ಪೇರು. ಗಟ್ಟಾಡು ಬಣ್ಣಾಗ ಆ ಪುಡ್ಸೇರೆಗ್ ಬಂಜಿ ಗಿಜ್ಜಾನ್ ಪೊರ್ತುಡು ಕಡಾಲ್ ಅಕ್ಲು ಬರೋಂದಿಪ್ಪೇರು. ಬಣ್ಣಗ ದೇವೇರು ಕದ್ರಾಗ ಬರ್ತದೆ. ಕದ್ರದ ಮಂಜುನಾಥ ಸ್ವಾಮಿನ ಈ ಒಂದು ಇಂದಕ್ಕೆ ಪೂಜೆ ಕೊರ್ನಾಗ ಅಡೆ ಜನ ಕೊರ್ಪೇರು. ಐಕ್ ಕದ್ರದ ಮಂಜುನಾಥ ಸ್ವಾಮಿ ಎಲ್ಲ ಅಲ್ತ ಕೊಡಮಂದ ಎಲ್ಲ ಒಟ್ಟುಗಾದು ಮೊಕ್ಕಳಿಗೆ ಇಂಚನೆ ಇತ್ತಿನ ನಮಕ್ ಉಪದ್ರ ಅನ್ಪೇರು. ಊರುಗು ಪೋಡು, ನಮ್ಮ ಊರುಗು ಪೋಂಡ ಊರುಡು ಮಾತೆರು ಒಟ್ಟು ಮಲ್ತದು ಪೂರ ಇಲ್ಲದ ಸಂಗಾರ ಮಲ್ತದು ಅಕ್ಲೆಗ್ ಒಂಜಿ ಬಜೆಟ್ ರಾಸಿ ಪೂಜೆ ಕೊರಡು ಪಂಡದು ಅಪ್ಪಗ ಒಂಜಿ ಆಲೋಚನೆ ಮಲ್ಪೆರ್. ಆ ಕಾಲೋಡು ಅಂಚ ಎಂಕ್ಲ ಎಂಕ್ಲೇನ ತೆರಿನ ಮಟ್ಟತ್ತೆ ಎಂಕ್ಲ ಪೂರ ಹಿರಿಯಾಕ್ಲು ಪಂಡೊಂದು ಬರ್ತೀರಿ. ಅಂಚ ಈ ಊರುಗು ಬರ್ತದೆ ಪತ್ತ ಮಾತ ಅಪ್ಪೆ ಪತ್ತ ಅಪ್ಪೆನ ಜೋಕ್ಲೇನ್ ಪೂರ ಒಟ್ಟು ಮಲ್ತದು ಏತ್ ದೇಶ ಇತ್ತಂಡಲ ಅವೇನು ಪೂರ ಒಂಜಿ ಮಲ್ತದು ಅವೇನು ಆ ಏಸ ಮಾಡಣ ಒಂಜಿ ಒಂದು ಸುಗ್ಗಿದ ಪುಣ್ಣಮೆಗ್ 5 ದಿನದ ಗೊಬ್ಬು ಉಂದವು. 5 ದಿನೊಟ್ಟು ಐವೇರು ಪುಡ್ಸೇರೆಗ್ ಒಂದೊಂದು ದಿನದ ಗೊಬ್ಬು ಉಂದು. ನಮ್ಮ ತೆನ್ಕಾಯ್ದು ಬಾಡ್ಕಾಯಿ ಮುಟ್ಟ ಬತ್ತ ಕಡಲ್ದ ಬರಿಟ್ಟು ಕಟ್ಟದ ಮುಟ್ಟ ನಾಡು ಎಲ್ಲ ತುಳುನಾಡು. ಸರಿ ಮಧ್ಯ ಫಸ್ಟ್ಗೆ ಬಂದೆ. ಗೊಬ್ಬರ ಲಕ್ಷ್ಮಣ ಬಾತಿರ ಅಂದ ಲಕ್ಷ್ಮಣ ನಮ್ಮ ಪುಣ್ಯದಾಗಿಟ್ಟು ಮಾರಿಗುಡಿಟ್ಟು ಗಿಡ ಪುಣ್ಯಬೇಕು ಮುಜ್ಜುದಿನ ವೇಷ ಪಾಡೆ ಜೋಕ್ಲು ಒಟ್ಟು ಮಲ್ತಂಡ ದೇವರಿಗೆ ಅಂಚನೆ ಒರಿ ದೈವ ಒರಿ ಕೊರಗೆ ಕಟ್ಟದ ಕಲ್ಲ ಅಂಟದ್ದು ಅಂಚನೆ ಸಾಯಿನಾಗ್ಲು ಗಬ್ಬಲ್ದ ಊರು ತೆರಿಗೆ ಪೋಪನಲ್ ಬಲಪೋಯ ಪೋನಲ್ ಬಲಪೋಯ ಅನ್ಪುಣಂಚಿನ ಪಾತ್ರೆಲ್ಲ ಪಂಡ ಪನಂಚಿನ ಪಾತ್ರೆ ಪಂಡ ಊರೈತನೆಲ್ಲ ಕದ್ರದ ಮಂಜಾತ ಸ್ವಾಮಿ ಚಿತ್ರುದು ಈ ಕಾಲಕ್ಕೆ ನಮಗೆ ರಾಸಿ ಪೊಲಿತ ಪೂಜೆ ಅತ್ತ ನಮ್ಮ ರಾಸಿ ಪೊಲಿಟುಲ್ಲ. ಮಗ ಮೂಜಿ ದಿನ ಬಾರಿ ಬಂಗುಡು ಪುಸೇರ ಸುಧಾರ್ತೋ ಸುಧಾರ್ತೋ ಬದಿಟೆ ಮುಟ್ಟೆ ಎತ್ತದೆ ಮುಲ್ಪದ ಈ ಸುಧಾರ್ಪಣ ಧ್ಯಾನ ಸುಧಾರ್ಪಣ ಏನು ಅನ್ಪಣ ಸಾಹೇಬರ್ನಾಗ್ಲೇ ಏನು ತೂಕ ನಾನು ಆಗ್ಲತ್ತ ಲಾನೆ ಬರ ತುಕ್ಕ ಬರ್ಬಾರ ತೀರ್ದಿದ್ದಿ ಸಾಯ್ಬು ಇಟ್ಟೇನು ಬಣ್ಣ ಖಾಲಿ ದೈವನ್ ಬರ್ಪಾರ ದೈವ ಕೋಳಿ ಎಂಕುಲು ಎಂಜಾಯ್ ನೀನು ಬರ್ಪ ಆಚಾರ್ಯ ನನ್ನ ದೈವ ಲಕ್ಷ್ಮಣ ಅಜ್ಜರ ನಂಜಿ ಕಾಟಾಡ್ದಿಲ್ಲ ನೋಕೊಂಡೆ ದೈವಲ್ಲ ಒಕ್ಕಲೆ ಬಾ. ದೈವ ಮಿತ್ತು ಹೋತನು ದೈವ ಎಂಕಲೆ ಪಲ ಮಿತ್ತೆ ಅದು ಕೋಡೆ ಬಂದಾಯ ಬಂದಿಟ್ಲೆ ಕೋಡೆ ಬಂದಾಯ ಬಟ್ಲೆ ಕೊಡ ಬಂದ ಒಂದು ಸೈಡ್ ಒಂದು ಹಂಗಿಡಿ ಅಲ್ಲ ಲಕ್ಷ್ಮಣ ನಮ್ಮ ದೈವ ದೇವರಿಗೆ ನಮ್ಮ ಮಕ್ಕಳೆತ್ತನ ಬರುವ ಯಾನೊಳ್ಳೆತ್ತು ತೂವಣ ನನ್ನ ಈರ್ಲೆತ್ತನ ಬರುವ ಬರ್ಪುಂಡು ಯಾನು ದೈವ ಎತ್ತು ಬರ್ತ ಮಗ ಆ ಮನೆ ಮಂಚ ಒಂಜಿ వచ్చిದ್ದಿಲ್ಲ ಬರ್ಪುಂಡು ಬಾಬು ಅಲ್ಪ ಅಕ್ಕವ ದೈವ ಬರ್ಪುಂಡು ಏನೇನು ದೂರ వచ్చి ಅವ್ ದೈವ ಮನೆ ಮಂಚ ಹುಡುಕುಲ್ಲ ಲಕ್ಷ್ಮಣ ರಪ್ಪಲ್ ಎತ್ತು ಬರ್ಪ ಅವತ್ತ ಸಾದ್ರಿ ಉಂಟಾರು ಬರುತ್ತೆ ಮಗ ಆಯ್ತಾ ಲಾರಿ ಬರ್ಪುಂಡು ಮಧ್ಯಾಹ್ನ ಇಲ್ಲ ಅಲ್ಲ ಲಕ್ಷ್ಮಣ ಎಂತ ಅಶುದ್ಧ ಮಲ್ತ ಬಾಡಿ ಆತ ಬಂದ್ರಾಪುಜಿ ಲಕ್ಷ್ಮಣ ಕೋರಿಗೆ ನೀರು ಜೀತಾರ ವೈಕ್ ನೀರು ಜೀತಾರೆ ಎಡ್ಡೆ ಜನ ಮುಲ್ಪ ಉಂಟಾದ್ರ ಅಶುದ್ಧ ಮಲ್ಲೆಜ್ಜಿ ಮಲ್ಲೆಜ್ಜಿ ಅಷ್ಟಣ್ಣರಿಗೆ ಒಂಜಿ ಕೆಲವು ಬರ್ಪ ಇದು ಬಟಾಟೆ ಲೋಕಲ್. ಬಟ್ಟೆ ಪುಟ್ಟಣ ನಿನ್ನ ಮಂಗದ ಕಿನ್ನಿದ್ದಾರೆ ಕ್ರಾಸ್ ಓಪನ್. ಕಂಡನೊಟ್ಟಿಗೆ ಹೋಪುಣೆ ಮದಿಮಲ್ ಕಂಡನೊಟ್ಟಿಗೆ ಹೋಪುಣೆ ತುಂಬದ ಮದಿಮಲ್ ಕಂಡನೊಟ್ಟಿಗೆ ಚೇಚು ನೆಂಚ ಕಂಡನೊಟ್ಟಿಗೆ ಜಪ್ಪು ನೆಂಚ ನಿಕ್ಕೊಂಜಿ ಪೂತ ಬೊಂಡದ ಕೊಡ. ಅಲ್ಲ ಅಜ್ಜರ ಈರ ಒಂಜಿ ಟೆಂಡೆಲ್ಲ ಬುಡಿ ಆಗೊಂಜಿ ಕೊಡ್ತು ಕರ ಬುಡಿ. ಬಚ್ಚಿರ ಬತ್ತಾಯ್ತಿ ಒಬ್ಬರು ಒಂದೊಂದು ಕೇಂದ್ರದೆ ತೊಲ್ಲೆ ಒಟ್ಟಾರೆ ಡೋಂಗಿ ಅವ್ರು ಬರೀ ಒಂದು ಪಾಂಚಾಲಿ ಬಚ್ಚಿರ ಒಂದು ಗುರುಪಾನ್ ಗುರುವಪ್ಪ ಪಾಂಚಾಲಿ ಬಚ್ಚಿರ ಕೇರಳದ ನಗಲ ಮಣ್ಣಿ ಅಣ್ಣಿ ಪಾಂಚಾಲಿ ಬಚ್ಚಿರ ಒಂದು ಕೇರಳದ ಬಚ್ಚಿರ ಕೇರಳದ ವಿಶ್ವನಾಥ ಅಂಚಾಲಿ ಬಚ್ಚಿರ ಅಜರ ಒಂಜಿ ಬಚ್ಚಿರ ಬುಡಿಯೆ ಊಟಿದ ಮೂರು ಬಚ್ಚಿರ ಬುಡಿಯೆ ಕಾಸು ಕೊಡ್ಲಿ ದಮ್ಮಲ್ತಿಗೆ ಪಿರಿ ಅಪ್ಪಲ ತುಂಬಾರ್ ಪಿ ಪಿರವು ದುಬೋಟೆ ದೇರು ಬರಡು ಒಂದು ಪಿ ದಿಪ್ಪೆ ಬೈದ ಪಿರಿ ಪೌದೆ ಬಾಕಿ ಆತು ಪಿರಿ ಪಿರಿ ಬೈದನ ನಮ್ಮೆ ಬೈದನ ಎದುರು ಬರ್ರ ಅವು ಪಿರಿಯ ಸಿಂಹನ ಕರೆಕ್ಟ್ ಮಾತ್ರ ಬರಡಿತ್ತೆ ಒಂದು ತೋಟ ಎಲ್ಲ ತೋಟದ ಚಂಡೆ ಹತ್ತಿನ ಐಸು ದುಂಬುರ್ದಿಲ್ಲ వంటే ದುಂಬುರ್ದಿ ಸೀದಾ ಗಡಾಯಿ ಕಲ್ಲು ಬತ್ತೆ ಗಡಾಯಿ ಕಲ್ಲು ಬೈಂಟ್ ಹಾಕಿ ಗಡಾಯಿ ಕಲ್ಲು ಬೈಂಟ್ ಆದ ಕುದುರೆ ಮುಖಕ್ಕೆ ಬತ್ತೆ ಕುದುರೆ ಮುಖಕ್ಕೆ ಬೈಂಟ್ ಹಾಕಿ ಚೂರು ಎದುರು ಬತ್ತ ಗುರಪ್ಪಣ್ಣನ ಗೋರಿ ದಿಕ್ಕುಂಡು ಗೋರಿಗೆ ಬೈಂಟ್ ఆయన బొంపన గోరికి ಹಾಕುದ ವಾದಿಕ್ಕೋ ನಮ್ಮ ಬೈಂಟ್ ಹಾಕರುಂಡ ಈ ಕುಂದ ಗುಡ್ಡ ಬೋಲು ಬೋಲು ಕಪ್ಪು ಕಲ್ಲು ಬೋಲ್ತು ಮಾಡ್ಕೊರಂಡ ಅಲ್ಲಿ ಕೂಡ ಒಂದು ಬೋದು ತಿಗಲೆಗೆ ಹಾಕು ಪೋಸ್ಟ್ ಮ್ಯಾನ್ ಬರ್ತೆ ಎದುರು ನೀನು ಅಮ್ಮೇರ ಗಾಡಿ ಬರೋದು ಆರ್ನಾಕು ನನ್ನ ಮೂಜಿಗ ಗಾಡಿಗೆ ಬರ್ರಲ್ಲಿ ಅಜ್ಜರ ಅಜ್ಜರ ಪೋಸ್ಟ್ ಹೋಯ್ತಿನತ್ತೆ ಪೋಸ್ಟ್ ಪೋಸ್ಟ್ ಹೋಯ್ತಿನತ್ತೆ ಅಜ್ಜರ ಇರೇ ಪೋಸ್ಟ್ ಹೋಯ್ತಿನಿಗೆ ಮೀದು ಬಲ ಅಜ್ಜರ ಮೀದು ಬಲ ಪೋಸ್ಟ್ ತಂದಿನ ಮದಿ ಮೇಲೆ ಕಾಕಾಜಿ ಹೋಯ್ತಿಂದೆ ಕಾಕಾಜಿ ಚೈತ್ರ ಬಿಯಾನ್ಗೆ ఆయన విషయాలు వస్తుంది లైటింగ్ పోయినా పోయినా అవును కుంటి చనిపోతున్నా తూనా ఆ కుంటి చల్తే గట్టదా ಮೂಜಿಗಾಸ್ತೆ ಪೋಸ್ಟ್ ಮ್ಯಾನ್ ಈ ಕಾಲು పోతానా ಒರಕೊರ ಕರೆಕ್ಟ್ ಅಂಡ್ ಐದೋ ಕಾದಂತೆ ஒரு ಕಾವಿ ಅಂದಿತ್ತು ಅಲ್ಲೇನು ಪತ್ತುಂಡಿ ಅವು ವರ್ಕೌಟ್ ಆಯ್ತು ఒక మీరు ಐಕೆ ಬತ್ತೆ ఒక ಅನ್ಪುನ ಅವೇನೆ ಬತ್ತ ಮದಿ ಮ್ಯಾಪಿ ನನಗೆ ಮದಿ ಮೇಲೆ ಕಾಕಾಜಿ ದಿಕ್ಕದೆಲ್ಲ ಗೊತ್ತಾಗತ್ತ ಬನ್ನದು ಗಾಡಿ ಬಾಯ್ತದ ಫೋನ್ ಗಾಡಿ ಬಂತು. ಮೂರಿ ಪಣ್ಣು ಪಾರಿ ಪಾರಿ ಪಂಡುದು ಉಲೈಲೆ ತಲ್ಲ ಅಜ್ಜರ ಇನ್ನೊಂದು ಉಲೈಲೆ ಲೆಪ್ಪುಗ ಅಜ್ಜರ ನಾನು ಬದಿನು ಜೆಟ್ಟ ಇನ್ನಲ್ಲ ಬದ್ದ ಜೆಟ್ಟ ನಲ್ಲ ಉಲೈಲೆ ಲೆಪ್ಪುನ ಲೆಪ್ಪುಡು ನೀರು ತೆಪ್ಪಾರ ಪಾಯಿಂಟ್ ಮೂಲೆ ನಿಕ್ ದೊಡ್ಡ ವಾತರಿಸೋದು ಮಧ್ಯಲಾಗ್ಲಿ ಎಲ್ಲ ಸಿಕ್ಕಿದೆ ಸಾಹೇಬು ನಿಕ್ಲೇಟ್ ಪಾಪ ದೊಂದಿ ವಾತರ ಶುರು ಮಾಡ್ತಾನೆ ಎಂಕುಲು ಪಂಜಿ ಬಾಯ್ದು ನಾನು ಬಿರಾವ್ದು ಪತ್ತೊಂದು ಬತ್ತರ ಕೈ ಗೊತ್ತು ನಾಲ್ಕು ನಾಲ್ಕು ಮಗಂದ ಇಬ್ರು ಬೈದಾರ ತಮ್ಮ ಬಂದ್ರೆ ಬರ್ಲಿ ಅದು ಯಾವ ಒಂಜಿನ ಗೋಡು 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 ತಿನ್ನಿರಲ್ಲ. హైట్ ఒక బుర్రెల్లో ఎంకొత్తి నిక్లకి తిను తిను ఇంచినావు ఇంచినావు. తినాడు తినాడా తినాడా. ఐదు ఎంత? కొట్టలేవే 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 కొట్టలేవే. తినే సారీ తిను సారీ తిను. ಅಡಿಲ ಅಡಿಲ ಅಡಿಲ. ಇದಲ್ಲ ಸಾಯಿಬುಗು ಪೆರ್ಗತ್ತಲಿಟ್ಟೆ, ಸಾಯಿಬುಗು ಪೆರ್ಗತ್ತಲಿ ಇಟ್ಟೆಲ್ಲ ನಾಯ್ಕೆ ಮಾಡು. ಬಂಜಿ ಉಲ್ಲೈ. ಗುಲಿಕೆ ಕೈತಲಿತ್ತೆ ಗುಲಿಕರ ಒಟ್ಟು ಗುಂಬಿ ಬತ್ತೆ ಗುಲಿಗೆ ಹೋಗಿ ಕೋಲ ಕೊರಿಯಾರು ಗುಲಿಕರ ಕೈತಿ ನಲ್ಲ ಉಂಬಿ ವಚ್ಚರೆ ಅದು ಒಂದು ಒಮ್ಮೆ ಭೂತ ಅವು ಅಜ್ಜರೆ ಒಂದು ಮಾತ್ರ ಭೂತ ಗುಲೆ ಮಾತ್ರ ಕ್ರಾಸ್ ಅವೆ ನಮನ ಕೇರಳದ ಗುಲೆ ಕೇರಳದ ಏ ನಗಲಿದ ನಗಲಿದ ದಾಡ ಗುಲೆಲ ಇನ್ನೊಂದು ಕೊನದು ಉಪಾಡು ಕೊರದು ಮೂತಾತಿ ಮುರ್ಕಾಗಲ್ಲ ಅದು ಪೋ ಅಜರೇನು ಕೋಮನ ಅಂತಾರುಂಡಿಗೆ ಯಾನು ನೋರಿ ಹುತ್ತುರುಟ ಹಂಕು ಮಧ್ಯಲೆ ಹುತ್ತುರುಟ ನೀರಿಜ್ಜೆ ಹಂಕು ಲಗ ಗತಿಚ್ಚೆ ಹುತ್ತುಂಡಲ ಪೋಪುಜೆ ಹುತ್ತುಂಡಲ ಪೋಪುಜೆ ಲಂಡನಿಟ ಪಾದಲಜೆ ಪುನಲಟ್ಟೆ ಹುಟ್ಟಿಲಜೆ ಹುನಲಟ್ಟೆ ಹುನ್ನೆಲಜೆ ಇಲ್ಲದೆ ಬಣ್ಣಗ ಬುಡದಿಲಜೆ ಸೋಕಾದಾಡ್ತಾರ ಹಾ ಸರಿ ಮಾಡು ಸರಿ ಮಾಡು ಮಧ್ಯ ಮೇಲೆ ದೇವೇರ್ನ ಸತ್ತಿಗೆನಾ ದೇವೇರ್ನ ಬಲಿ ಆನು ಕುದ್ದಿ ಉಂಟಲ್ಲ ಆನು ಕುದ್ದಿ ಉಂಟಲ್ಲ ಮಾತ್ರ ತುಂಬಿನಲ್ಲಿ പൊണ്ണാടിട്ട വേണ്ടോ പൊണ്ണാടിട്ട് ಅಡಿಟ ಬೇಡ ದೂರ ಓಲು ಟೀ ಬಾರ್ದೆ ವ್ಯವಸ್ಥೆ అంతే లక్ష్మణ ಎಲ್ಲ ಪಂದ್ರ ಮಲ್ಲಿ ಅತ್ತ ಊರೂರು ಸುತ್ತಾರೆ ಮಗ್ಳು ಏರೇನು ಹೋಯ್ತಾ ಕೋಡೆ ಮುಟ್ಟ ಹೊರಿತ ಇನಿ ಬಕೋರಿಲ್ಲ. ತಿತ್ತದಿಂದ ಕಟ್ಟಕೊಂಡು ತಿತ್ತದಿಂದ ಸಾಕ್ಯ ಮಗ ಅಜ್ಜ ಅಜ್ಜರ ನನ್ನ ನಿಲ್ಲರೆ ಗೋಪುರ ಬಂದ ಅಜ್ಜರ. ಬೊಗ್ಗಿಲ್ಲ ಬೊಗ್ಗಿಲ್ಲ. ಬೆಳಗೊಂದು ಬಲ ಬೆಳಗೊಂದು ಸಾಯ್ಬೇರ ಮಾತ್ರ ಪೋ. ದಾದಲ ಅವರ ಅಜ್ಜರ ನೆಲಕರೆ ಎಡ್ಡೆ ಓಡು ನೆಲಕರೆ ಎಡ್ಡೆ ಪುದಿಯ ನೆರಕೆರೆ ಜಾವ, ನಿನ್ನಂಚಿನ ಸಾವು ಸಾವು. ಈ ತಂಪೆ ಸತ್ ಬಾಡು. ಆರು ಬಳಿ ಪೋನ. ಆವಡೆ. ಆವಡೆ. ಅತ್ತಿನ. ಗೋನೆಲ್ಲ ಬಲಗಾದೆ. ಆವಡ ಅಜ್ಜರ ಅಲ್ಲಿ ಅರ್ಥದೊಲೈ ರಡ್ಡು ಜೋಕುಲು ಆಡ್ತಾ ಅಮ್ಮೇರ್ ಆಯ್ನಾತು ನೂಕುದು ದಿನ ನೂಕುದು ದಿನ ದಿನ ಬಂಗದ ದಿನ ನೂಕುದು ಉಸಿತ ದಿನ ಲೈಟ್ ಆವಡು ಬಾರಿ ಬೇಜಾರ. ಅಜ್ಜರ. ಬಾರಿ ಬೇಜಾರ, ಅಜ್ಜರ. ಅಜ್ಜರ, ಬುಲಿಪಚ್ಚೆ. ಅಜ್ಜರ. ಪುಲಿಪ್ಪು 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 ಕೊಂಡೋಯ್ತು ಬರ್ಪುನ, ಪುಲಿಪ್ಪು ಅಜ್ಜರ. ಅಜ್ಜರ ಮಗಳ ಬುಲ್ಲಿ ಅಜ್ಜರ ಪುಲ್ಲಿ ಸಾಕಿದಾರ ಅಜ್ಜರ ಮಾತ್ರ ವಿರೋಧವಾದ ಪುಲಿಪ್ಪು ಸಾಕಿದ. ಅದು ಮಾರಿ ಸಂದರ್ಭದಲ್ಲಿ ಪುಲಿಪ್ಪು ಜಲ್ ಪುಲಿಪ್ಪು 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 ಅಜ್ಜರ. ಕೊಂಡೋಯ್ತು ಬರ್ಪುನ. ಐದು ನಿಮಿಷ ಐದು ನಿಮಿಷ ರೆಸ್ಟ್ ಕೊಡು ಅಜ್ಜರ, ಐದು ನಿಮಿಷ ರೆಸ್ಟ್ ಕೊಡು ಮಗ ಕೊಟ್ಟು ಬಲ. ಪೂಜಾರ ಆಗಿದ್ದ ಅಲ್ಲಿ ಜನಕ್ಕೆ ಇಲ್ಲ ಪೂಜಾರ ಒನ್ನಾಗ ಸಾಯ್ಬೇರ್ನಾಗಲು ದೀಪೇರು ಪೇರು ದೀಪೇರು ಅವರಟ್ಟೇರು ಏತು ದೀಪ ಇರತ್ತೆ ಅಜ್ಜರ ಬಲ ಉಸ್ಮಾನು ಬಾಬಾ ಬಾಟಿ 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 ಇರಕ್ಕೆ ಹೋಯ್ತದ ಅವ್ರ ಬಲ್ಲಿ ಹೋಯ್ತ ಈ ಎಣಿಚಿಟ್ಟಿಲ್ಲ ಅದು ಪ್ರಾಬ್ಲಮ್ ಉಂಟು ಅದು ಇದು ಎಣಿಚಿಟ್ಟಿಲ್ಲ ಅರ್ಧ ಸೇರು ಅರ್ಧ ಕೆತ್ತ ಪುನರ್ವೀಸ ಕೆತ್ತ ಅರ್ಧ ಸೇರು ಕಲ್ಲಿದ್ದೀರ ಒಂಜಿ ಕೊಂಡ ನಾಪದೆ ಎಣ್ಣೆ ಬೀಜದ ಎಣ್ಣೆ ಅರೆಕಾರು ಸೇರಿಟ್ಟು ಮರಕ್ಕೆ ಕಡಿದಿ ಓಡು ದೊರಬಂಡ ಇಲ್ಲ ಆಡೆಗೆ ಈ ಪೂರ ಮುಗ್ಗಿಂಡು ಮುಗ್ಗಿಂಡು ಲೆಕ್ಕ ಲೆಕ್ಕ ಇದ್ರಲ್ಲ ಪೂರ ತಾರ ಮುಟ್ಟೋಡು ಪೂರ ಸುಗ್ಗಿದ ಪುಣ್ಣಮೆದ ಮೂಜಿ ಜನತ್ತ ಗೊಬ್ಬು ಆ ಕದ್ರಾದ ಮಂಜುನಾಥ ದೇವರನ್ನ ಕದ್ರಾದ ಪುರ್ಸೇರ್ನ ಐವೇರು ಪುರ್ಸೇರ್ನ ಪುರುಪು ಪಾತೊಂದು ಇನಿ ನಮ್ಮ ಸುತ್ತ ಇಲ್ಲು ಇಲ್ಲು ಪೋದು ಬೈಲು ಬೈಲು ಪೋತ ಪೋಯಿನೈಟೆ ನಮಕ್ ಕೆಲವು ಜನ ದಲ ಪಂಡು ದಿಪ್ಪು ಆ ಪಣ್ಣಾಣ ನಾಲೈ ಜತ್ತುಗೋಡು ತುಳುದು ದಾಲ ಅಂದಲ ಕಣ್ಣು ಊಟ ಇರ್ನಾಕನ ಕಣ್ಣು ಪುಟ್ಟಾದ ಬೋಡು ಎಂದು ಬಂದದ್ದು ಕದ್ರಾದ ಮಂಜುನಾಥ ದೇವರೇನು ಕದ್ರಾದ ಪುರ್ಸೇರೇನು ನಮ್ಮ ಇನಿ ಎಂಕಲ್ನ ಪತ್ತಪ್ಪೆ ಜೋಕ್ಲೇನು ಬುಡ್ದು ಕೊಡ್ದು ನಿಕ್ಲು ಕದ್ರಾಗ ಇನ್ನಿತ್ತ ಪಣಿಯಾರ ಪೂಜೆಯನ್ನು ಸ್ವೀಕಾರ ಮಾಡ್ತದೆ ಇನ್ನಿ ಎಂಕುಲು ಕದ್ರಾ ಕಡಪುಣ್ಣಂಚಿತ ಪೊರ್ತು ಅವೇ ಪೊರ್ತುಡು ಎಂಕುಲು ಏಸಪ್ಪ ಅಲ್ಪ ಹೆಚ್ಚಿ ಓರಿಯಾಗ ಪೆಟ್ಟಾವುದು ನೋತೊಂದು ಎಂಚಿನಾಂಡಲ ಇಪ್ಪು ಆ ಎತ್ತಿನೇನು ಪೂರ ಇನಿಕ್ ಅವನು ಬುಡ್ದು ನನ ಮಿತ್ತಿಗೆ ನನ ಮಿತ್ತಿ ಎಂಚ ಇತ್ತೇರ ಅವೇ ರೀತಿ ಕೊಣಪುನ ಪುಣ್ಯಾಕೀರ್ತಿ ಆ ಕದ್ರಾ ಮಂಜುನಾಥ ಸ್ವಾಮಿಗೆ ಅವೇ ಲೆಕ್ಕ ಜೋಕುಲು ಇನಿ ಮಾತ ಆಯ್ ಸಾಯ್ಬೆ ಸಪಾಡ್ದು ಇಂಬೆ ಒಂಜಿ ಮಂಗೆ ಸಪಾಡ್ದು ಎಂದು ಪನ್ಪುನೇನು ಎಲ್ಲ ಕುರ್ಸೇರ್ನ ಪಾಠ ಏರ್ನ ಬಾಯಿಡ್ದ ಬರಬಲ್ಲಿ ಒಲ್ಪ ಪೋಂಡಲ ಒಂದು ಇಡಗೆ ಬಿಡೋಡು ನನ್ನ ನಮಕ್ ಕುರ್ಸೇರ್ನ ಪಾಠ ಬರ್ಪುನ ದುಂಬಾಗ ಸುಗ್ಗಿದ ಪುಣ್ಣಮೆಗೆ ಆತನೇಟ ಏರ್ಲ ಆಯಸ ಮಲ್ತಿ ಆಯ ಅಂಚ ಮಲ್ತಿ ಇಂಚ ಮಲ್ತಿ ಅಂತ ಪನ್ಪುನ ಎಲ್ಲ ನಮ್ಮ ಬಾಯಿಡಿ ಪರವಲ್ಲಿ ಅಂಚ ಪಂಡದ ನಮ್ಮ ಆ ಕದ್ರಾದ ಪುರ್ಸೇರೇನು ಐವೇರು ಪುರ್ಸೇರೇನು ಆ ದೇವೇರೇನು ಕೊಡಮಂತ ಇನ್ನು ಕದ್ರಾ ಕಡಪಡು ಭಕ್ತರ ಪ್ರಾರ್ಥನೆ ಮಲ್ತೊಂದು ನಮ್ಮ ಸ್ವಾಮಿ ದೇವಲೆ ದೇವ ಪುರ್ಸೇರೆ ಎಂಗಳು ಗಡಿಕ್ ಆಗುನ